ಮಾತಾಡಿಗ್ಲ ತುಳುನಾಡ ವೈಭವ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಸೊ ಇತ್ತೆ ಟಿಕ್ಕ ಮಲ್ಪನ ಗೆಂಡ ರೆಡಿ ಆವೊಂದುಂಡು ಮಜ್ಜಿ ಸುರುಕದ ಮೀನು ರೆಡಿ ಮಲ್ತ ಒಂದುಲ್ಲೇರಿ ಎಡ್ಡೆ ಗೆಂಡ ರೆಡಿ ಓಡು. ಸೊ ನಮ್ಮ ಮೇರೆ ತುಲೆ ನಮ್ಮ ಏನೀತ ಕುಕ್ ದಿನೇಶ್ ಪನ್ಪನಾರೆ. ಸೊ ಅವ್ರೆ ಟಿಕ್ಕಗೆ ರೆಡಿ ಮಲ್ತ ಒಂದುಲ್ಲೇರಿ ಪೂರ ಲೆಗ್ ಪೀಸ್ ಮಿಕ್ಸ್ ಮಾಡ್ತಿದ್ದು ಲೆಗ್ ಪೀಸ್ ಪೂರ ಮ್ಯಾರಿನೇಟ್ ಎರೆ ದೀಪ ಇರುತ್ತೆ ಅಂತ ಬರ್ತು. ಸೊ ಇಂದು ತುಲೆ ಇಂದು ಕಾಯಿನ್ ಪರೋಟ ಬಂದ್ಪೇರಿಗೆ ನೆಕ್. ಸೊ ಹಾಕೊಂದಿಲ್ಲ ಇರ್ತಲೆ ಅವು ಕಾಯಿನ್ ಪರೋಟಗೆ ರೆಡಿ ಮಲ್ತೊಂದಿಲ್ಲ. ನೆಕ್ಸ್ಟ್ ಇತ್ತೇನೆಂದು ಅದು ಅನ್ಪೇರು ತುಲೆ ಈಕೊಂತ ಎಣ್ಣೆ ಮತ್ತು ಕರೆಕ್ಟ್ ಮುಟ್ಟ ಒಂದಿಲ್ಲ ಈಗ ಎಣ್ಣೆ ಮತ್ತು ಕರೆಕ್ಟ್ ಮುಟ್ಟದು ಐನು ಅಡಿಗೆ ತುಲೆ ಕಟ್ ಮಲ್ತೊಂದಿಲ್ಲ ರೀ. ಕಟ್ ಮಲ್ತದ್ದು ಒಂಜಿ ಪಾಟಿಂದ ಎತ್ತದೈನು ಕಾಯಿನ್ದ ಲೆಕ್ಕ ರೋಲ್ ಮಲ್ತಿದ್ದೀವಿ ಒಂದಿಲ್ಲ ರೀ. ತೂಯರ್ಲು ಒಂಜಿ ಲಾಯ್ಕ್ ಪೊರ್ಲುಂಡು ಪೂರೆಂಡ ರೋಲ್ ಮಲ್ದಿತ್ತೆ ರೋಲ್ ಅದು ಮೇಲೆ ನಮ್ಮ ದಿನೇಶ ದಿನಿತ್ತ ಕುಕ್ಕು. ಸೊ ಇಂದಿತ್ತ ರಾಡ್ಗೆ ಲೆಗ್ ಪೀಸಿನ ಮಾತ್ರ ಪಾಡೊಂದಿಲ್ಲ ರೀ. ನೆಕ್ಸ್ಟ್ ತುಲೆ ಕಡೆ ಎಂಕಲು ಗೆಂಡ ತೋಜಿ ಅತ್ತಲೆ ಐತೆ ಇತ್ತ ಟಿಕ್ಕನ್ ಬೇಯ್ಪಾಗ ಪೂರ ಲೆಗ್ ಪೀಸ್ ಉಪ್ಪು ಮಾತನಿಟ್ಟೆ ಪೀಸಸ್ ಪೂರ ಲೆಗ್ ಪೀಸ್. ಸೊ ಇನ್ನು ಟಿಕ್ಕ ರಾಡ್ಗೆ ಪಾಡೊಂದಿಲ್ಲ ಒಂಜೊಂಜೆ ಗೋಕುಲ್ ದಕ್ಕಲ್ನ ಸ್ಪೆಷಲ್ ಟಿಕ್ಕ. ಸೊ ಇನ್ನೇನು ಈ ಸರಿ ಫಂಕ್ಷನ್ಗೆ ಏರ್ಪಂಡ ಗೋಕುಲ್ ಕ್ಯಾಟರ್ಸ್ ಮುಕ್ಕುಲ್ ಮಲ್ತೊಂದಿಲ್ಲ ಈ ಸರಿ. ಎಸ್ ಗೆಂಡರ್ ದೀತೆರೆ ನಮ್ಮ ಟಿಕ್ಕ ರಾಡನ್ನು ಫುಲ್ಲು ಚಿಗಾಕೆ ಲೆಗ್ ಪೀಸ್ ಪೂರ ಪಾಡ್ದು ಗೆಂಡದ ಮಿತ್ತದಿ ಒಂದಿಲ್ಲ ನೀನು ಒಂದಂತೆ ಪೊಡ್ತಾನಿಗೆ ನೀನು ರಾಡನ್ನು ರೋಲ್ ಮಲ್ತೊಂದಿತ್ತ ನಾಡು ಪಂಡಾಯ್ತ ಚಿಕನ್ ಪೂರ ಸೈಡ್ಲೋ ಎಡ್ಡ ಬೇಯೋಡು. ಸ್ಟಾರ್ಟಿಂಗ್ ಒಂಜಿ 15 ನಿಮಿಷ ಕ್ಲೀನ್ ಬೇಡ ಅಪ್ಪನ ರೋಲ್ ಮಲ್ತೊಂದು ಅಪ್ಪಗಪ್ಪಗ ರೋಲ್ ಮಲ್ತದ ಐಕ್ ಪೊಡಿತಿನ ಗೀ ಅಂತ ಮುಟ್ಟ ಒಂದು ಉಪ್ಪೇರ ಐಕೆ. ಸೊ ಇನ್ನೇನು ಅಲ್ತಲೆ ರೋಲ್ ಮಲ್ತದ್ದು ಐತೆ ಒಂಜೊಂಜೆ ಸೈಡು ರೋಲ್ ಮಲ್ತ ಬೈಪೊಂದು ಬರ್ಪೇರೆ ಅವನು ಪೂರ ಸೈಡ್ಲ ಈಕ್ವಲ್ ಆವಡೈತೆ ಐಕೆ. ಸೊ ಇತ್ತದಲೆ ಪರೋಟ ದಡೆ ಬತ್ತ ನಮ್ಮ ಯಾಕಡ್ತಲೆ ಅವಳು ಎಲ್ಲಿಯ ರೋಲ್ ಮಲ್ತದ್ದಿದ್ದಿತ್ತಾರತೆ ಐನಿತ್ತೆ ಲಾಟ ಒಂದು ಶೋಕು ಚೂರು ತುಪ್ಪ ಮುಟ್ಟ ದಡೆ ಲಾಟ ಒಂದುಲ್ಲೆ ಇದಕ್ಕೆ ಕಾಯಿನ್ ಪರೋಟ ಮನ್ಪೇರಿಗೆ ಇನ್ನಿತ್ತು ಆರ್ಡ್ರ್ ಅಂತೆ ಮಲ್ಲ ಉಂಟು ಸಭೆ ಉಂಡು ಅಂಚ ಅಂತ ಜಾಸ್ತಿ ಮಲ್ತೊಂದುಲ್ಲ ಒಂದು ಫಂಕ್ಷನ್ಗೋಸ್ಕರ ಅಂಚ. ಸೊ ನೀನು ನೆಕ್ಸ್ಟ್ ಇತ್ತ ಪೂರ ಲಾಟದ್ದು ಇದು ನೆಕ್ಸ್ಟ್ ನೀನು ಫ್ರೈ ಮಾಡ್ತ ಕಾಯ ಬೇರೆ ಮೇಲ ಒಂಜಿ ಫೇಮಸ್ ಕುಕ್ಕೆ ಗೋಕುಲ್ದ ದಿನಚರಿನ ಫ್ರೆಂಡ್ ಇತ್ತ ತುಲೆ ಪೂರ ಲಾಟದ ಇತ್ತ ರೆಡಿ ದೀದಿತ್ತ ಇರುತ್ತೆ ಇದು ಪೂರ ಮಲ್ಲ ತವಟ್ ಕಾಯ ಒಂದಿಲ್ಲ ಪರೋಟ ಒಂದು ಕೇರಳ ಮತ್ತು ಹೆಂಗೆ ಕುಲ್ತು ಇರ್ತಿತ್ತು ಮನೆ ಹೆಚ್ಚೇನು ರೋಡ್ ಸೈಡ್ ಮತ್ತು ಇಂಚ ಮಲ್ಲ ತವಟ್ ಪರೋಟ ಮಲ್ತೊಂದು ಉಪ್ಪು ಇರ್ತದೆ. ಕಾಯಿನ್ ಪರೋಟ ಕೇರಳದಂತ ಫೇಮಸ್ ಪರೋಟ ತಿಂದರೆ ನಿಜವಾದ ಕೇರಳದ ಪರೋಟ ಎಡ್ಡೆ ಫೇಮಸ್ ಪಂಪೇರಿ. ನಮ್ಮ ಕುಡ್ಲಾಟ ಪರೋಟ ಬಂದ ಗೋಕುಲ್ ದಕಲ್ನ ಪರೋಟ ಎಡ್ಡೆ ಮಲ್ತೊಂದು ಉಲ್ಲೇರು ಒಂತೆ ಪೊರ್ತು ಇಂಚನೆ ದಿಯೋಡ ಹಾಕೊಂಡು ಶೋಕ್ ಒಂಜಿ ಮಟ್ಟ ಕಾಯಿನಾಗ ಇನ್ನು ರೋಲ್ ಮಲ್ತು ದೀಪ ಇರುತ್ತೆ. ತುಪ್ಪ ಪಾಡೊಂದು ಉಲ್ಲೇರು ಮೆತ್ತಿಗೆ ಟೆಕ್ಸ್ಚರ್ ಸ್ಮೆಲ್ ಟೇಸ್ಟ್ ಪೂರ ಸೂಪರ್ ಅದು ಬರ್ಕೊಂಡು ಎಡ್ಡೆ ಬೇಯೊಂದುಂಡು ಮಾತ್ರ ತುಲೆ ಒಂಜಿ ಸೈಡ್ ಇತ್ತೆ ಕಾಯಿಂಡು ಕಲರ್ ಚೇಂಜ್ ಆಂಡೆ ಪರೋಟದ ಮತ್ತು ಕೊಡೊಂದು ಸೈಡ್ ಇನ್ನು ದೀತೆರೆ ಕಾಯರೆ. ಸೊ ಈ ಸರಿ ಎಲ್ಲ ಬೇಜಾರು ಮಲ್ಪೋಚಿ ನೆಕ್ಸ್ಟ್ ಟೈಮ್ ಎಂಕುಲೆ ಒಂಜಿ ಫುಡ್ ಟ್ರೈ ಮಲ್ಪ. ಈ ಸರಿ ಪಂಡ ಎಂಕ್ಲಿಗೆ ಫಂಕ್ಷನ್ ಇತ್ತಿನದಾದ ಮುಕ್ಕಲು ಕ್ಯಾಟ್ರಿಂಗ್ ತೆಗೆದಾದ ಮಲ್ತಿರ್ತಲ್ಲ ಐನು ಎಂಕಲು ತೋಜೋ ಅಂದಲ್ಲ. ನೆಕ್ಸ್ಟ್ ಹೊಸ ವೀಡಿಯೋ ಬರ್ಪಣೆ ಎಂಕುಲೆ ಟ್ರೈ ಮಲ್ಪ ಇತ್ತ ಇನ್ನೇನು ತೂಲೆ ನಿಕ್ಕಲು ತುದು ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಮಾತಾರಲ್ಲ ತೂದುಪ್ಪ ನಿಕ್ಕಲು ಒಂಜಿ ಬೇತ ಯೂಟ್ಯೂಬ್ ಚಾನಲ್ ಇಂಚ ಹಾಕೋಣ ಪರೋಟನ್ ಇಂದು ಆ್ಯಕ್ಚುಲಿ ಕೇರಳದ ಇಂಚ ಮಲ್ತು ಕೊರ್ಪೇರೆ ಆ್ಯಕ್ಚುಲಿ ಆ್ಯಂಡ್ ಸರಿ ಸ್ಮ್ಯಾಶ್ ಮಲ್ತದ್ದು ಕೊರ್ಪೇರೆ ಗಟ್ಟಿ ಗಟ್ಟಿ
ತುಲೆ ಟಿಕ್ಕ ಯಾಕಡೆ 15 ಮಿನಿಟ್ಸ್ ಮಲ್ತ ಕುಕ್ ಮಲ್ತಾರೆ ಅದ ಟಿಕ್ಕನ್ನು ಇತ್ತ ಲಾಸ್ಟ್ ಫೈನಲ್ ಟಚ್ ಕೂಡ ಮಲ್ಬೇರೆ ಕೂಡ 10 ನಿಮಿಷ ಲಾಸ್ಟ್ಗೆ ಕೂಡ ಬೇಯ್ಪಾರುಂಡು ಅಪ್ಪಂತೆ ಕ್ರಿಸ್ಪಿ ಬರ್ಪುಂಡು ಫ್ಲೇವರ್ ತುಲೆ ಏನು ರೀತಿ ಒಂದು ಕೆಲವೇನು ಪೂರ ಈ ಕಡೆ ಬೇಯ್ಪಾಯಿನೇನೆ ಬೇಯ್ಪ ಒಂದು ಅವು ಖಾಲಿ 10 ನಿಮಿಷ ಮಾತ್ರ ಒಂಚೂರು ರೋಲ್ ಮಾಡ್ತದೆ ತುಲೆ ತುಲೆ ಕಲ್ಲರ್ ಲಕ್ಕ ಟಿಕ್ಕದ ಕಲರ್ ಸ್ಮೆಲ್ ಹಾಕೊಂದುಂಡು ಘಮ ಘಮ. ಎಸ್ ತುಲೆ ರೆಡಿ ಆಂಡ್ ಟಿಕ್ಕ ದಿತ್ತ ಸಿಗಿದ ನನ್ನ ಬಲಸ್ ನಡೆ ಪೋಪುಂಡು ಘಮ ಘಮವಾದ ಟಿಕ್ಕ ರೆಡಿಯಾಗಿದೆ. Coin Parotta. Fantastic marvel.